ಬುಳಂತೇರಿ ಸೊಸೈಟಿದ ಬೊಕ ಉರ್ದುಲ ನೆಲಕಡಲೆ ತೊಂದೆ ಒಂಜಿ ಗ್ಲಾಸ್ ತೊಂದೆ ಉರ್ದು ಒಂಜಿ ಗ್ಲಾಸ್ ಸಮ ಸಮ ಎಲ್ಲೆ ಗ್ಲಾಸ್ ಇಡು ಒಂದು ಸೋಕಾಪುಂಡು ದೋಸೆ ಅವರ ಟ್ರೈ ಮಲ್ತುಲೆ ನಿಕ್ಲವರ ಪಂಡ ಕಾಂಡ್ಲಾಕ್ದು ನೀ ದೋಸೆ ಬರೋ ರಗಲತ್ತೆ ಶಾಲೆ ಪೋಪಿನ ಜೋಕ್ಲೆಗ್ ಬೊಕ್ಕ ಜಾಬ್ ಇತ್ತನಾಗ್ಲೆ ಟೀಚರ್ ನಕ್ಲೆಡ್ ಬ್ಯಾಂಕ್ ಬರೋ ಬೇಲೆ ಇತ್ತನಾಗ್ಲೆ ಬರ ರಪ್ಪ ಅವಡು ಅಡಿಗೆ ಬರತ್ತೆ ಐಕೊಂದು ಇನ್ನೊಂದು ರೆಸಿಪಿ ಇದು ಬೊದಲರ ಪಾಡುಗ ಎಲ್ಲ ಕಾಂಡೆಗ್ ಪಂಡ 2 ಗ್ಲಾಸ್ ತೊಂದೆ ಬುಳಂತೇರಿ ಮಂದ ಜಾಸ್ತಿ ಮಂತಿಯರ ಗೊತ್ತುಜ್ಜಿ ಪಂಡ ಕರೆಂಟ್ ಇಪ್ಪುಜ್ಜಿ ಫ್ರಿಡ್ಜ್ ಮಲ್ತಿಂಡಲ 2 ದಿನ 3 ದಿನ ಕರೆಂಟ್ ಇಜ್ಜಿಂಡ ಬಂದ ಆಲಪ್ನತೆ ಅದಕ್ಕೆ ಏತ್ ಬೋಡ ಆತೆಕ್ ರೆಡಿ ಮಲ್ತಿತ್ತೆ ಎಲ್ಲ ಕಾಂಡೆ ತಕ್ಕ ಗ್ರೈಂಡ್ ಮಲ್ಪನ ತಜಪ್ಪ ಏತ್ ನೈಸ್ ಬೋಡು ರೆಡಿ ಆಂಡ್ ಈತ್ ಬೋಡು ತೆಲು ಮಸ್ತ್ ತೆಲುಪ್ ಮಲ್ಪುಡ್ಚಿ ಮುಖ ಮೈತಿನಾಗ ಉಪ್ಪು ಆಡೋಚ್ಚಿ ಮೈತಿನಾಗತ್ತೆ ಕಡೆನಾಗ ಉಪ್ಪು ಆಡೋಚ್ಚಿ ಎಲ್ಲ ಕಾಂಡಿನ ಉಪ್ಪು ಆಡಲೆ ಇಂಚರ ದೋಸೆ ಟ್ರೈ ಮಲ್ಪ್ಲಿ. ಹಾಯ್ ಎಂಚೆಲ್ಲರು ಬಂತಿರ್ಲ ಹುಷಾರಿಲ್ಲ ನಿನ್ನೆಲ್ಲ ಯಾಂಕಲ್ಲ ಮಸ್ತ್ ಮಸ್ತ್ ಹುಷಾರಿಲ್ಲ ನಿಕ್ಲು ಹುಷಾರಿಲ್ಲ ನಿನ್ನಂದಲ್ಲ ಚಾಪೂರ ಪರಿಹಾರ ದಾದ ಹಿಂಡಿ ಮಲ್ತಾರೆ ಎಂಕಲ ನೆಲಕಡಲೆ ಪಾಡ್ದಿತ್ತೆ ಕೊಡೆ ಉಡ್ತುದ ದೋಸೆ ರೆಡಿ ಮಲ್ತಿನ ತಜಪತ್ತ ಬಲೆ ಪುಯ್ಯ ರಪರಪ್ಪ ದೋಸೆ ಮಲ್ಪುಗ ರಪರಪ್ಪ ನಮಗೆ ಕೇಂದಿಲ್ಲಿ ಯಾಕಡದಕ್ಕೆ ದೋಸೆ ಮಲ್ಪಲೆ ಬಂದಿಲ್ಲಿ ಆಯನ ತೆಗಲಿತ್ತೆ ರಪ್ಪ ಪುದು ದೋಸೆ ಅನ್ತಾರೆ ಬಲೆ ಪುಯ್ಯ ಸ್ಟಾರ್ಟ್ ಮಾಡ್ಕೊ ದೋಸೆ ಅನ್ಪುಗ ಬೇತು ಧಾರವಾಡ ನೆಲಕಡಲೆ ಉಡ್ದು ಹರಿ ಭಾಷೆಗೆ ಬಂದು ಬರ್ತೀನಿ 2 ಜನ ಕತ್ತೆ ಅಂತ ಒಂತಿದೆ ತಂದೆ ಬಂದ ಏತ್ ಸೊಪ್ಪು ಉಬ್ಬುದುಂತಲಿ ತೂ ನನಗೆ ಗೊತ್ತಾಗಿಲ್ಲ ಬಂತಲಿ ಎತ್ ಸೊಪ್ಪು ಉಬ್ಬುದುಂಡು ಫುಲ್ ನೀರು ಮಲ್ಪುಜಲಿ ಈತ್ ಬೋಡು ಗಟ್ಟಿ ಏನು ಪೆತ್ತದ ನೆಯ್ ಬಾಡ್ವೆ ನೀಲೋ ಇಷ್ಟ ನಾವೇನ ಬಾಡಲಿ ಬಾರಿ ಶೋಕಪ್ಪುಂಡು ಅವರ ಟ್ರೈ ಮಲ್ತುಲಿ ಒಂದು ಶೋಕಪ್ಪನದೇ ದೋಸೆ ಶೋಕಪ್ಪನಿಗೆ ನಿಕ್ಲ ಮಲ್ತುಲಿ ನಮಗೆ ಒಂದು ಮಾಡುವ ಏತು ತೆಲುಗು ಮಲ್ಪರ್ಲ ದೋಸೆ ನಮ್ಮ ತೆಲುಗು ಮಲ್ಪು ಮಸ್ತ್ ತೆಲುಗು ಮಲ್ತ್ರೆ ನನ್ನ ಮಗಕ್ಕೆ ಇಷ್ಟ ಮಲ್ತು ದೋಸೆ ತಿನ್ಪು ಜೈ ಪೆತ್ತ ನೀರು ಮಾಡುವ ಜಲ್ದಿ ನೆಲಕಡಲೆ ದೋಸೆ ಏರೇಪುರಿ ಇಷ್ಟ ಅಂಡ್ ಏರ್ಪುರ ಮಲ್ದ ಕಮೆಂಟ್ ತೆರಿಪಲ್ಲಿ ಎಂಚಬಹುದಲ್ಲ ಪಲ್ಲೆಂಕ್ ನಿಮಗೆ ಇಷ್ಟ ಲೈಕ್ ಕೊಟ್ಟು ಮರ್ಪೋಚ ಲೈಕ್ ಕೊರಲಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂದು ಲೈಕ್ ಕೊರಡು ಬಂದ್ಪೆ ನಮಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂತಿರಲ್ಲ ಅಂದು ಮಸಾಲೆ ದೋಸೆ ಹಾಕಿ ಏತು ತೆಲು ಮೈದಿಲಿ ಏತ್ ತೆಲುಗು ಮೈ ಪರ್ಲ ಡೈಲಿ ಉದ್ದು ದೋಸೆ ತಿಂತೆ ವೆರೈಟಿ ದೋಸೆ
ಕಡೆ ದಿನ ಕಲತಿನ ಉಪ್ಪು ಹಾಕಿ ವೈಕಿಲ್ಲ ಇಡ್ಲಿಗೆ ದೋಸೆಗೆ ಕಲತಿನ ಉಪ್ಪು ಹಾಕಲಿ ಬಲ್ಪಿಗೆ ಉಪ್ಪು ಹಾಡು ಕೆತ್ತಾರೆ ಕರೆಂಟ್ ಇತ್ತಿನ ಡಿಂಗ್ ತೋಜುಂದುಂಡು ದಾದಂಗೆ ಗೊತ್ತಾಂದಿಜ್ಜಿ ಮೊಬೈಲ್ ಮಿಸ್ಟಿಕ ಇಂಚಿನ ಗೊತ್ತಾಂದಿಜ್ಜಿ ಮೊಟ್ಟ ಬತ್ತ ಲೈಟ್ ಹಾಕ್ಬಿಡು ಇಂಚಿ ತಿರ್ದಿನಾಗ ಕೂಡ ಡಿಂಗ್ ಮಾಡ್ತೀನಿ ದಾದಂಗೆ ಗೊತ್ತಾಂದಿಜ್ಜಿ ನಿಕ್ಲಿಂಚ ಮಲ್ದಾರ ಅಂದು ಕಮೆಂಟ್ ತಿರುಪದ ನೆಲ ಕಡ್ಲೆ ಉದ್ದುರು ಪಂದು ದೋಸೆ ಮಲ್ದಾರ ಏನು ಕಮೆಂಟ್ ಏನೊಂದಿಪ್ಪೆ ಏನೋ ರೆಸಿಪಿ ಮಲ್ದಾರ ದಾಲ ಕಮೆಂಟ್ ಮಾಡೋದು ಮಲ್ದೆಣ್ಣೆ ಮಲ್ದೆ ಪಲ್ಲೆ ಮಲ್ದಿಜಿನಿ ಆನ್ಸರ್ ಮಾಡ್ತೀವಿ ಗೊತ್ತಾಗ್ತದೆ ಎರಡು ಸ್ಯಾಂಡು ಎರಡು ಸ್ಯಾಂಡು ಬಾಬುಗಳೇಂಗಿಲ್ಲ తెలియదు తెలుపుకోవద్దు అడ్డు దోశలో తెలుపుకోవద్దు కోరి గజ్జిపూర లాయకప్పు కోరి గజ్జిపూ మీన్ గజ్జిపూ కెత్తిగి కొట్టిన గొంతులు కాయడవే ಇಡೆಗೆ ಹೆಣ್ಣು ಮಲ್ತಲೆ ಇಷ್ಟ ಅಂತಂದು ಲೈಕ್ ಕೊರಲಿ ಶೇರ್ ಮಲ್ತಲೆ ಸಬ್ಸ್ಕ್ರೈಬ್ ಮಲ್ತಲೆ